ಸನಾತನ ಫಾಸ್ಟ್ ಫುಡ್ದ ನಮ್ಮೆತ್ತ ಬೈದಿನಿ. ಸನಾತನ ಫಾಸ್ಟ್ ಫುಡ್ ತುಲೈತೆ. ಸುಲತ, ಸುಲತ ಮುಲ್ಪ ಉಷೇಜಾಲ್. ಹಾಂ, ಅಲ್ಪುಲ್ಲಲ್ಲ ಅಂದು ಉಸಕಲ್ಲೆಪ್ಪು ಇತ್ತೆ. ಸುಲತ ಅಲ್ಪ ಕಬಾಬ್ ಕಾಯ್ತೊಂದುಲ್ಲ. ನಮ್ಮ ಅಲ್ಪ ಒಂಜಿ ಎಗ್ ರೈಸ್ ಮನ್ಪಾಗೈತೆ ಪೌದು. ಅಲ್ಲೊಂಜಿ ಸುಲತ ತುಲೈತೆ. ಮಸ್ತ್ ಫೇಮಸ್ ನಮ್ಮ ಫಾಸ್ಟ್ ಫುಡ್ಡು. ಅಲ್ಲಿ ಮಸ್ತ್ ಜನ ಐತೆ. ಅಲ್ಲಿ ಇಜ್ಜಿನ ಇತ್ರ ಮಸ್ತ್ ಜನ ಕೇಳಿಗೆ ಮಸ್ತ್ ಆರ್ ಮನ್ಪುನ ಒಕ್ಕೇಲಿಜ್ಜಿಗೆ ಬೊಕ್ಕ ತಿಳಿದು ಕಬಾಬು ಕಲಾತೀತೇರು. ದಾದ ಪಂಡ ಎಗ್ ರೈಸ್ ಅವಡು ಓ ಮಂತನಲ್ಲ ಆರ್ ಮಂತನಲ್ಲ ಟೇಸ್ಟ್ ಇಟ್ಲ ಬರ್ಪುಜಿಗೆ ಅದ. ಹಾ, ಮಸ್ತ್ ಜನ. ಅಂಗಡಿ ಅಂತ. ಅವೆ ಮಗಲೆ ಕೊಂಚ ಕೌಂಟ್ರಿಗೆ ಹೋದಿಯಲ್ಲ. ಬುಂಡಾರ್ನೇ ಅಂಗಡಿ ಪನ್ಪೆಂದು. ಆ ಅಂಗಡಿದ ಓನರ್ ಮೂಲು ಇಲ್ಲೇರು. ಅಂಗಡಿದ ಓನರ್ ಮೂರು ಉಲ್ಲೇರು. ತೆತ್ತಿ ಬೆಯ್ಯೊಂದುಂಡು. ಇತ್ತೆ ಪೋದು ನಮ, ಇತ್ತೆ ಪೋದು ಒಂಜಿ ಎಗ್ ರೈಸ್ ಮನ್ಪಕ ಸುಲತಡ. ತೂಕ ಎಂಚ ಎಗ್ ರೈಸ್ ಮನ್ಪ ಬಂದದು. ಹಲೋ, ಹಾಯ್. ಸ್ವಲ್ಪ ಬಣ್ಣ ಇತ್ತೆ ಸುಲತ ಎಗ್ ರೈಸ್ ಇದೆ, ಚಿಕನ್ ರೈಸ್. ಚಿಕನ್ ರೈಸ್ ಮಾಡಿಲ್ಲ ಇಂತ ಬಾಡು ಅಂತ. ಸುಲತ ಇತ್ತೆ ಕ್ಯಾಪ್ಸಿಕಮ್ಲ ಅಂತೆ ಕ್ಯಾಬೇಜಿಲ್ಲ. ಸುಲತ ಫಾಸ್ಟ್ ಫುಡ್ ಸೇರ್ದು ಎಡ್ಡೆ ಎಂದು ಮಾಡ್ತಾರೆ ಕಲ್ತಾಳ್ತದೆ. ಫ್ರೈಡ್ ರೈಸ್ ಎಂಚ ಮನ್ಪುವಲ್ಲ, ಎಗ್ ರೈಸ್ ಎಂಚ ಮನ್ಪುವಲ್ಲ. ಮಸ್ತ್ ಮಸ್ತ್ ಸಾರ ಆಯ್ಲಿತ್ತೆ ಪೂರ ಸೇರ್ದು ಸೇರ್ದು ತುಲೆ ಅದ. ನಮ್ಮ ಫೇಮಸ್ ಅತ. ಹಾಲು ಹಾಲು ಫೇಮಸ್. ನಿಕ್ಲೆ ತೂವಲಿ ಮುಲ್ಪನೆ ನಾವು ಬೊಕ್ಕ ಬನ್ನಗ ತೊಜಿಪವೆ ಪಿದೆ ಪೋದು ಮನ್ಪೆ. ನಾನು ಹೊಲ್ತುಕೊಂಡು ಪಂಜಾಬ್. ಪಂಜಾಬುರ್ದು. ಆ ಸ್ಟೈಲ್. ಆ ಸ್ಟೈಲ್ ಮನ್ಪೆ. ನೀವು ಆ ಸ್ಟೈಲ್ ಮನ್ಪಲ್ಲ ಮೇ, ಪಂಜಾಬ್ ಸ್ಟೈಲ್. ಪಂಜಾಬ್ ಸ್ಟೈಲ್. ಹಾ. ಪಂಪನೆ ಅದೇ ಪಂಜಾಬ್. Chinese, Chinese. Chinese. ಅಲ್ಲಿ ಚೈನೀಸ್ ತಕ್ಲೆಗು ಇಕ್ಲ ಕಮ್ಮಿ ಇಜ್ಜಾಲ್ ಅತ. ಆಂಡ ಚಾಕಲ್ ತೆತ್ತಿ ಒಂಜೇ ಕೈತಿದೆ ಪುಡಪ್ಪೇರು. ನಿಮ್ಮಲ್ಲಿ ಮಾತ್ರ ರೆಡ್, ಹಾಂ, ರೆಡ್ ಗಾಯಿ ಯೂಸ್ ಮನ್ಪುವ. ಒಂಜಿ ಕೆತ್ತಿನ ಪಾರ್ದು ಚೂರು ಫ್ರೈ ಆವೊಡು. ಸ್ಲೋ ದೀಪು ಜನ ಗ್ಯಾಸ್ ಜಾಸ್ತಿ ಆಯ್ಲ ಕಾಪು ನಿಂಕ್. ಯಾನ್ ಮನ್ಪು ಮನ್ಪುನೆ. ಆಂಡಲ ಚೂರು ಚೂರೇ ಕೊಂಚ ಕೊರೋಲಿ ಏತೇತ ಪಾಡುವ ವಾ ಲೆಕ್ಕಡ್ ಪಾಡುವ ಅಂದ್. ಒಂಜಿ ಚಿಟಿಕೆ ಉಪ್ಪು, ಒಂಜಿ ಚಿಟಿಕೆ ಅದು ಎಂಚಿನ ಎಡ್ಡೆ ಮುಂಚಿ, ಒಂಜಿ ಚಿಟಿಕೆ ಮುಂಚಿದೊಡಿ, ಒಂಜಿ ಚಿಟಿಕೆ ಎಗ್ ರೈಸ್, ಎಗ್ ರೈಸ್ ಅತ್ತೆ ಅಂದು ಎಂಚಿನ ಬಂದರೆ ಗರಂ ಮಸಾಲೆ. ಮಂಜಲ್ ಪೊಡಿ, ಮಂಜಲ್. ಪಾಡ್ದು ಕೊರ್ಲು. ದಾದ ಅವ ಇಂಚನೆ ಪತ್ತೊಂದು ಎಲ್ಲ ಬರ್ತಿದ್ದೇನೆ ಎಲ್ಲ. ಯಾವ ಮತ್ತೊಂದು ಬರ್ಪ ಈ ಬರತ್ತಿ ಇಲ್ಲ ಬರ್ಪುಂಡು. ಯಾನ್ ಸೀದ ಇಜ್ಜಿ ಇಜ್ಜಿ ಅಂಕೆಲ್ಲ ಒಂಜಿ ಇಂದು ಪುರ ತೊಂದರೆ ಉಂಟು. ಕಲರ್ ಕಬಾರ್ ಕಲರ್ ಕಬಾರ್ ಆಫುಗೇತು. ಎಂಕ್ಲೆ ಗೊಂಜರೆ ಕೈಲುಂದೆ. ಆಫುಗ. ಅಂಚ ತೆತ್ತಿಂಡು ಸಲತೆ ನಂದು ಹಾಕ್ಬೇರೆ. ಅಂಚ ದೆರ್ಪೊಡಿಗೆ ದೆರ್ಪುಡು ಸಲತೆ ನೆಲ್ಲ ಹಾಕ್ಬೇನೆ. ಸೋಯಾಬೀನ್ ಸಾಸ್, ಚಿಲ್ಲಿ ಸಾಸ್, ಈಗ ಇಷ್ಟು ಒಂದು ಟೊಮೆಟೊ ಸಾಸ್. ಬೀಡಿ ಕಟ್ಟಿಯರು, ಫ್ರೂಟ್ಸ್ ಮಾರಿಯರು. ಚೈನೀಸ್ ಹಾಕ್ಲಕ್ಕ. ಎಲ್ಲ. ನಾನು ಚಿಕನ್ ಒಂದು ಪಾಡೋದು ಬಲೆ ಗಂಡದ ಕೈಟ್ ಮೂರು ಇದನ್ನ ಬಿಸಾತಿದ್ ಮೂರು. ಬಿಸತ್ತಿಡು ಮೂರು. ಇತ್ತೆ ಇತ್ತೆ ವಿಂದ್ಯಾಗ ಪಂಡದು ಕೈಟ್. ಕೈಟ್ ಉಂಟು ಅಂದ್ರೆ. ದಾಲ ಪನ್ಪಿಚೇರು. ಅಂದು ನಮ್ಮ ಚಿಕನ್ ರೈಸ್ ರೆಡಿ. ಮೋನೆ ಮಂತಾನು ಹಾಲು ದಾದ ಗೊತ್ತುಂಡೆ ಸುಲ ಏತ್ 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 ಇಂದು ಮಂತಲ್ಲಿ ಏತ್ ಕಡೆ ಅಂದೆ ಅಲ್ಲ, ಫ್ರೂಟ್ಸ್ ಅಂಗಡಿ ಮಂತಲ್ ದಿಯ. ಬೀಡಿ ಆಂಡ್ ಬೀಡಿ. ಹಾ, ಫ್ರೂಟ್ಸ್ ಬೀಡಿ ಆಂಡ್. ಆಂಡ್. ಕೊಲ್ಲುನೆಕ್. ಫ್ರೂಟ್ಸ್ ದಾಂಡ್ ಇತ್ತೆ ಫಾಸ್ಟ್ ಫುಡ್ ಇಲ್ಲ. ಫಾಸ್ಟ್ ಫುಡ್ ಫೇಮಸ್ ಆಯ್ಲ, ಇట్లా ಫೇಮಸ್ ಆಯ್ಜಾಲು. ಅಲೆಗ್ ಬೇಲೆ ಓಂದು ಗೊತ್ತುಜ್ಜಿಂದ ಅಲೆಜ್ಜಿ ಪೂರೆಟ್ಲ ಎಂಚಲ ಬಂಜಿ ದಿಂಜಾವಲಿಂದ ಉಂಡದ ಓ ಬೇಲೆ ಮಂತಲ್ಲ ಓಲ್ಲ ಬದುಕೋಲಿ ಅಂದದ್ದು. ಅಂಚೆ ಫಾಸ್ಟ್ ಫುಡ್ ಇಲ್ಲ ಅಲ್ಲಿ ಬರೀ. ಇನ್ನು ಫಾಸ್ಟ್ ಫುಡ್ ಓಲ್ ಪಂಡ ತೋಪಾವೆ ಓಲ್ಪ ಪಂಡದ್ದು. ನಾಳೆ ಕರೆನ್ಸಿ. ಸನ್ನೆ ಗೊತ್ತಿದೆ ಗ್ಯಾಸ್ ಅದು, ಸನ್ನೆ ಗ್ಯಾಸ್ ಗೊತ್ತಿದ್ದಾಗಲಿ. ಉರ್ತು ಉರ್ತು ತಿನ್ನೋಡವ ಅಂಚ. ಎಂಚ ಆತಂದೆ ವಿಂದ್ಯ, ಸೋಕಾತನ? ಹಾ, ಸೋಕಾತನ. ಹೊಟ್ಟೆ. ಫಾಸ್ಟ್ ಫುಡ್, ಫಾಸ್ಟ್ ಫುಡ್ ಒಲ್ಪ ಪಂಡ ಸುಲತ ಮಸ್ತಲ ಪಂತಾಲ್ ಒಲ್ಪ ಪಂಡದು. ನಮ್ಮ ಪುತ್ತೂರು ಪೋಪುನ ರೋಡ್ ಸೈಡ್ ನಿಕ್ಲೆ ಫಾಸ್ಟ್ ಫುಡ್ ತುಜ್ಪಾವೆ ಒಲ್ಪ ಪಂಡದು. ನಮ್ಮತ್ತೆ ಫಾಸ್ಟ್ ಫುಡ್ ದಲ್ಪ.